ಶೋಕುಂಡೆ ಬಾರ್ ಶೋಕುಂಡು ಗೋಬಿ ಅದೇ. ಹ್ಮ್ ಬಾಬಾ ಇಂಚುಂಡು ಬಾಬಾ ಸೂಪರ್ ಉಂಡು ಬಲ್ಲಿಂಚ ಸೂಪರ್. ಹಾ ಸೂಪರ್ ಸೂಪರ್. ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು ಮಾತೆರೆಗ್ಲ. ಎಂಚುಲ್ಲರ್ ಗೈಸ್? ಇನ್ನಿತ ದಾದ ವಿಷಯ ಪಂಡ ರಾಗಿ ಜ್ಯೂಸ್ ಮಲ್ಪುಗ ಬೊಕ್ಕ ಒಂತೆ ಪ್ಯಾಕಿಂಗ್ ಮಲ್ಪರುಂಡು. ಎಲ್ಂಗಿ ಎಲ್ಲ ಸಂಡೆ ಅಂಚನೆ ಮದಿಮೆಗ್ ಪಾರಲುಂಡು. ಒಂತೆ ಪ್ಯಾಕಿಂಗ್ ದ ವೀಡಿಯೋ ತೂಕ ಗೈಸ್, ಎಂಚಿನ ಪೂರ ಏತ್ ಪ್ಯಾಕಿಂಗ್ ಮಲ್ತೆ ಅಂತ ತೋಜಪವೆ. ಐಡ್ದ್ ಬೊಕ್ಕ ರಾಗಿ ಜ್ಯೂಸ್ ಮಲ್ದೆ. ರಾಗಿ ಜ್ಯೂಸ್ಲ ಪೋದು ತೂವೊಂದು ಬಲೆ ಎಂಚ ಮಲ್ಪುನು ಪಂಡುದು. ಮಸ್ತ್ ಸುಲಭ ಉಂಡು. ಇತ್ತೆ ಅಯ್ಯೋ ದಾದ ಪನ್ಪೆರೆಕ್ ಭಯಂಕರ ಸೆಕೆ ಬೊಕ ಕುಕ್ಕು ಜಾಸ್ತಿ ತಿಂದುಂಡ ಮೇಕೆ ಪೂರ ಜಾಲೆ ಪೂರ ಬರ್ಪುನ ಜಾಸ್ತಿ ಇತ್ತೆ. ಪಂಡ ಬರ್ಸ ಬರ್ತುಜತೆ ಗೈಸ್, ಅಂಚ ದುಂಬು ಮಸ್ತ್ ಈಟತೆ. ಐಕೊಂಜಿ ರಾಗಿ ಜ್ಯೂಸ್ ಮಲ್ತ ಐತಲ ವೀಡಿಯೋ. ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತಿಂಕ್ ಸಪೋರ್ಟ್ ಮಲ್ಪಲೆ ಗೈಸ್. ಸಪೋರ್ಟ್ ಬೋರ್ಡ್ ನಿಂಗ್ಲ ಸಪೋರ್ಟ್ ಇತ್ತಂಡ ಎಡ್ಡೆಡ್ಡೆ ವೀಡಿಯೋ ಮಲ್ಪರ್ಲ ಆಪುಂಡು. ನಿಂಗ್ಲೆಗ್ ಖುಷಿ ಆಪುಂಡು ವೀಡಿಯೋ ತೂಯರ್ಂಡ. ಅಂಚ ಬೊಕ ಎಲ್ಲಂತ ಇಲ್ಲಡ್ ತೋಟೊಡು ಪಟ ಶೂಟ್ ಮಲ್ಪುಗ ಅಂದ್ ಪಂತೊಲು ಮೆಗ್ದಿನಕ್ಲು, ಮೂಜಿ ಜನ ಮೆಗ್ದಿನಕ್ಲ ಬೈದೆರ್. ಅಂಚ ಒಟ್ಟುಗೊಂತೆ ಇತ್ತುದೊಂಜಿ ಫೋಟೋ ಶೂಟ್ ಮಲ್ಪುಗ ನಂದುಳ್ಳ. ತುಕ ಏತ್ ಜನ ಲೈಕ್ ಕೊರ್ಪರ್, ಏತ್ ಜನ ವೀಡಿಯೋ ತೂಪರ್ ಗೊತ್ತಾಪುಂಡು ಗೈಸ್. ಇತಿ ರಾಗಿ ಜ್ಯೂಸ್ ಮಲ್ಪುಗ. ರಾಗಿದ ಜ್ಯೂಸ್ ಮಲ್ಪೊಡು ಪಂಡದು ಮೂಲು ರೆಡಿ ಮಲ್ತಿತ್ತೆ. ಮುಂದು ನೀರು ಪಾಡ್ರೆ ಇಜ್ಜಿತ್ತೆ ಲಾಯ್ಕ್ ಕೊರತೆ ಪೊಡಿ ಮಲ್ತೊ ಮಲ್ತೊ ನೋಡು. ಫಸ್ಟಿಗೆ ಪೊಡಿ ಮಲ್ತು ಬೊಕ್ಕ ನೀರು ಪಾಡೋಡು. ಇತ್ತೆ ಮಸ್ತ್ ಸೆಕೆ, ಮಸ್ತ್ ಈಟ್ ಆಪುನತೆ. ಐಕ್ ರಾಗಿ ಜ್ಯೂಸು, ಎಳ್ಳು, ಅಂಚನೆ ಬೊಂಡ ಪೂರ ಪರೋಡು ಆಪುನು. ಇತ್ತೆ ಮೆಜ್ಜಿಂಡ ಕಾರ್ದಡಿ ಪೂರ ಸೂ ಬರ್ಪುನೆಟ್ ಏನು ಪನ್ಪೆರ್ ಕಂಡಬಟ್ಟೆ ಜಾಲೆ ಪೂರ ಬರ್ಪುಂಡು ಮೇಕೈ ಪೂರ. ಐಕ್ ಇಂಚ ಪೂರ ರಾಗಿ ಜ್ಯೂಸ್ ಮಲ್ತ್ ಪರೊಲಿ. ಬೊಂಡ ಇತ್ತಿನ ಬೊಂಡ ಡೈಲಿ ಪರ್ಜಿಂಡ ಆಂದಪ್ಪ. ಇತ್ತೆ ದೊಂಬು ಪಂಡ ದೊಂಬು, ನರಮನಿ ದೊಂಬುಗೇ ಸೈಪೆರ್ ಅಂತ ತೋಜುಂಡು. ಅಂಚ ಆತ್ ಚುಟಿ ಉಂಡು ದೊಂಬು. ಐಕೋಸ್ಕರ ದಾದಂಡಲ ಒಂಜಿ ತಂಪು ತಂಪು ಪರ್ಕ್ ಅಂತ ತೋಜಿಂಡು ಎಂಕ್. ಐಕೊಂಜಿ ಮೂಲು ರಾಗಿ ಜ್ಯೂಸ್ ಮಲ್ಪುಗ ಪಂಡುದು ಮಿಕ್ಸ್ ಪಾಡೋಣ್ಗ ಪೊಡಿ ಮಲ್ತೊನರ. ಒಂಜಿ ಕಪ್ ದೆತ್ತೊಂದೆ ನೆಟ್. ಇತ್ತೆ ಲಾಯ್ಕ್ ಮಲ್ತ ಪೊಡಿ ಮಲ್ತ ನೋಡು. ಫಸ್ಟಿಗೆ ಫಸ್ಟಿಗೆ ನೀರು ಪಾಂಡ ಪೊಡಿ ಆಪುಜಿ. ಐದಕ್ಕೆ ಇತ್ತೆ ಐಕ್ ಜಾರ್ಗ್ ಕಿನ್ನೆ ಜಾರ್ ಪಾಡ್ದಿತ್ತೆ. ಪೊಡಿ ಏತ್ ಪೊಡಿ ಮನ್ಪರಪ್ನು ಆತ್ ಪೊಡಿ ಮಲ್ತೊಂಬರೊಡು ನೈಸ್. ಬೊಕ ನೀರು ಪಾಂಡಾಂಡ್ ಮಿಕ್ಸ್ ಜಾರ್ ಪಾಡ್ಗ ಪೊಡಿ ಮಲ್ತಿನೇನು ತಲೆ ಪೊಡಿ ಮಲ್ತೊಂಬತ್ತ ಇನ್ನು ಪಾಡೋದಿಲ್ಲ. ಸಕ್ಕರೆ 4 ಸ್ಪೂನ್ ಪಾಡೊಂದಿಲ್ಲೆ. ಮತ್ತು ನೀರು ಪಾಡ್ದು ನೈಸ್ ಅವರ ಗ್ರೈಂಡ್ ಮಲ್ತೊಂಬತ್ತನಾಂಡ್. ಅಪ್ಪ ಮಸ್ತ್ ಸೆಕೆ ಗೈಸ್, ಸೆಕೆ ಇಟ್ಟು ಕುಲ್ಲ ಪೂಜಿ ಆತು ಸೆಕೆ. ಗ್ರೈಂಡ್ ಮಲ್ತೊಂಬರ್ಕ ಗ್ರೈಂಡ್ ಮಲ್ತೊಂಬರ್ ಹೊಡಿತೆ. ರಡ್ಡು ಜನಕ್ಕೆ ತಕ್ಕ ಮಲ್ತೇನೆ, ಎಂಕ್ಲ ಮಗಕ್ಲ ಅರ್ಪುಗೈನ್. ಫ್ರಿಜ್ ದೀದ್ಲ ಪರೋಲಿ, ಇಂಚನೆ ಪರೋಲಿ. ತತ ಕೋಲ್ಡ್ ಇತ್ತನ ಲಾಯ್ಕ್ ಆಪುಂಡು ಪಂಡ ಸೆಕೆ ಗೈಸ್. ಶೋಕ್ ಮಲ್ತ್ ಅರಿಪೊಡು. ಇತ್ತೆ ಫುಲ್ಲು ಮೋಡ ಒಂದುಂಡು, ಬರ್ಸ ಆಪುಂಡು ದಾದ ಗೊತ್ತುಜ್ಜಿ. ಕೊಬ್ಬರಿ ಪೂರ ಜಾಲ್ಡ್ ಪಾಡ್ದು ಎಂಕುಲು. ಜ್ಯೂಸ್ ರೆಡಿ, ನಮಗೆ ರೆಡಿ ಆಂಡಗ ಏನದಿಲ್ಲೆ ತೆ ಒಂದು ಚೂರಂಡಲ್ ತಂಪು ಮಲ್ತ್ ಪರೋಡು ಆಪುಂಡು. ಪಂಡ ಅಯ್ಯೋ ದೇವಾ ಸೆಕೆ, ನಿಕ್ಲು ನೋಡ್ಲಿ ಇಂಚೆನೆ ಉಂಡ ಸೆಕೆ ಅಂತ ಕಮೆಂಟ್ ಇದ್ರಿಪಲ್ಲಿ. Juice ready and guys. ತುಲಿ ತುಲಿ ಸಿಂಪಲ್ ಅದು. ನಮ್ಮ ಡೈರೆಕ್ಟ್ ನೀರು ಪಾಡ್ಯಾಂಡ ಆ ಪೊಡಿ ಆಪುಜಿ, ಲಾಯ್ಕ್ ಜ್ಯೂಸ್ ಬುಡ್ಪುಜಿ. ಪರ ಫಸ್ಟ್ ಒರ ಪೊಡಿ ಮಲ್ತ್ ಬೊಕ್ಕ ನೀರು ಪಾಡು. ನಮಕ್ ಏತ್ ಬೋಡು ತೂದು ನೀರು ಪಾಂಡ. ಎಂಕ್ ರಡ್ಡ್ ಜನತ ಒಂತೆ ನೀರು ಪಾಡ್ದು ಜ್ಯೂಸ್ ಮಲ್ತ. ಮತ್ತೆ ಫ್ರಿಜ್ ಬೋಡಂಡ ದೀವೊಲಿ, ಇಂಚನೆ ಪರೊಂದುಲ್ಲ. ಬೊಕ ಶೀತ ಆಪುಂಡತ ಬಾಲೆಗ್ ಜಾಸ್ತಿ ಫ್ರಿಜ್ ದೀಡ್ಲ ಕೊರ ಬಲ್ಲಿ ಜೋಕ್ಲೆಗ್. ಅಂಚದ್ ಮಗನ್ ಜೆಪ್ಪದು ಬತ್ತೆ. ಮೂಲು ಪೇರ್ ರೆಡಿ ಮಲ್ತೊಂದುಲ್ಲೆ ಮಗಕ್. ಅಂಚ ಎಂಕ್ ಮೂಲು ಕಾಪಿಗೆ ರೆಡಿ ಮಲ್ತೊಂದುಲ್ಲೆ. ಕಾಪಿ ಒಂಜಿ ಗೋಡು ಕಾಪಿ, ಅದಕ್ಕೆ ಒಂಜಿ ಗೋಡು ಪೇರ್ ಪೇರ್ ಬೆಚಾರ ದೀತೆ ಮಗಕ್. ಒಂತೆ ಕುಕ್ಕು ಬೆಜ ಬತ್ತೆ ಪಂಡ ಎಲ್ಲ ಇಲ್ಲ ಪಾರ ಉಂಡು ಎಲ್ಲ ಮಾದ್ರೆಂಗತೆ ಸಂಡತೆ ಚ ಮಾದ್ರೆಂಗಿ ಬಾವರ ಉಂಡು. ಸೋಮವಾರ ಮದಿಮೆ ಬಜಗೋಲ್ಡು. ಅಂಚ ಕಾಲ್ ಮಲ್ದೇರು ಅಮ್ಮನಕ್ಲು ನೈಟ್ಲ ಕಾಂಡೆಲ ಮೆಗ್ದಿ ಕಾಲ್ ಮಲ್ದೋಲು ಕುಕ್ಕು ಬತ್ತ ಬಲ್ಲ ಇತ್ತುಂಡ ಅಂದ್. ಅಂಚ ಕುಕ್ಕು ಪೂರ ಪೆಜ್ಜಿ ರೆಡಿ ಮಲ್ತಿಯೆ. ಪಂಡ ಕುಕ್ಕು ಪೆಜ್ಜಿಜಿ ನೇರಳ ಪೆಚ್ಚ ಒಪ್ಪೇರು ಬೊಕ ಕಾಂಡೆ ಎಂಕ್ ಆತ್ ತಿಕ್ಕು ಜತೆ ಕೊನರ. ಅಂಚ ಅಂಚ ಕಾಂಡೆ ಬೇಗ ಪೋಡು ಎಂಕ್ಲೆಗ್ ಐತಾರ. ಒಂತೆ ಚೂರು ಶಾಪಿಂಗ್ ಮಲ್ಪರ ಪೂರ ಉಂಡು. ಅಂಚ ಮೆಗ್ದಿನಕ್ ಪೂರ ಬರ್ಪೇರಿಗೆ ನಾರವಿಗೆ. ಅಂಚದು ಅಕ್ಲು ಪೂರ ಇನಿಯೇ ಬರ್ಪೇರು ಶನಿವಾರನೇ. ಯಾನ್ ಎಲ್ಲೆ ಪೋಪುನು. ಪ್ಯಾಕಿಂಗ್ ರೆಡಿ ಆಯ್ತು ಗೈಸ್. ತುಲಿ ಬ್ಯಾಗ್ ರಡ್ಡೆಟ್ ಉಂಡು. ಲಗೇಜ್ ಒಂದು school bag, bag ರಡ್ಡೆಟ್ packing ಮಲ್ತದ. ಏತ್ ಬೋಡ್ ಡ್ರೆಸ್ ಪಂಡ ಒಂಜೇ ದಿನ ಮ ಸಂಡೇ ಮಾತ್ರ ಡ್ರೆಸ್ ಆದ್ರೆ ಎಂಗಿಗ್ಲ ಬೊಕ ಪಿರ ಸಾರಿ ಅಂಚನೆ ಪಿರ ವಾಪಸ್ ಬರ್ರ ಡ್ರೆಸ್ ಮಾತ್ರ ದಿಂಜ ದೀತೆ. ಮೆಲ್ಲ ಬತ್ತ ಬೆಲ್ಲ ಗೋಬಿ ತಿರ್ತು ಬೂರು. ಮೆಲ್ಲ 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 ಬೆಲ್ಲ ಮೆಲ್ಲ ಬೆಲ್ಲ ಮೆಲ್ಲ ಗೋಬಿ ಬೂರು ತಿರ್ತಿಪ್ಪು. ರಡ್ಡು ತೊಟ್ಟೆ ಗೋಬಿ ಪತ ಹತ್ತೇರು. ಗೋಬಿ ಪತಾರ ಬಂದಿತ್ತೆ. ಮಸ್ತ್ ದಿನಾಡು ಗೋಬಿ ತಿನ್ನೋಡು, ಮಸ್ತ್ ತಿನ್ನೋಡು ಕಾಸೆ ಬಂದಿತ್ತುಂಡು. ಚೀನಿ ಕಾರ್ಲ ಪೋದಿತ್ತೇರು. ಜಬನ್ನಾಗ ಗೋಬಿ ಪತಾಲೆ ಪಂಡೆ, ಪತ ಹತ್ತೇರು. ತಕ ಎಂಚುಂಡು ತೂಕ. ಶೋಕುಂಡೆ ಬಾ, ಶೋಕುಂಡು ಗೋಬಿ. ಅದೇ ಬಾಬಾ ಎಂಚುಂಡು ಬಾಬಾ? ಸೂಪರ್ ಉಂಡು ಬಲ್ಲಿಂಚ. ಸೂಪರ್. ಹಾ, ಸೂಪರ್ ಸೂಪರ್.